हाय यान मल्लिका यान इन्निगलेग कोत्तिमीर वडी ಎಂಚ ಮಲ್ಪುನ್ ಪಂದ್ ತೋಜಾವ ಒಂದು ಮಸ್ತ್ ಟೇಸ್ಟ್ ಆಪುಂಡು ತಿನ್ರೆಗ್ ಐಕ್ ಯಾನ್ ಇತ್ ಕೊತ್ತಂಬರಿ ಸೊಪ್ಪುಗೆ ತಂದೆ ಒಂಜಿ 250 ಗ್ರಾಮ್ ದಾತ್ ಒಂದು ಕೊತ್ತಂಬರಿನ ಸಣ್ಣ ಮೂರ್ದಿಗೆ ತನ್ವಾನಿತ್ತೆ ಫಸ್ಟ್ಗೆ ಎಂಚ ಸಣ್ಣ ಮೂರ್ದಿಗೆ ತನೋದುಂದೇನೆ ಒಂದೇನೆ ಯಾನಿತ್ತೆ ಒಂಜಿ ಬೇತೆ ಬಾಜನ ಪಾಡ್ವೆ ಮಲ್ಲೈಕ್ ಲಾಯ್ಕದು ಲುಂಬುದು ಗೆತ್ತೊಂಡು 2-3 ಸರಿ ಲುಂಬೋಡು ಪೊಯ್ಯ ಪುರದಲ್ಲಿ ಇಪ್ಪರೆ ಬಲ್ಲೆ ಇಟ್ಟು ಕ್ಲೀನ್ ಮಲ್ತಿಗೆ ತಂದು ಕಟ್ ಮಲ್ಪೊಡ್ಬೇಕ ಇತ್ತೆ ಅನ್ನಕ್ಕೆ ಮುಂಚಿದ ಪುಡಿ ಪಾಡ್ವೆ ಚಿಲ್ಲಿ ಪೌಡರ್ ಅವನಿಗೆಲ್ಲ ಖಾರದ ಮಿತ್ತಿಪ್ಪು ನಿಖಲೆ ಖಾರ ಜಾಸ್ತಿ ತಿಂದ್ರೆ ಒಂಚೂರು ಜಾಸ್ತಿ ಪಾಡಲಿ ಒಂಜಿ ಚಮಚದ ಮಂಜಲ್ದ ಪುಡಿ ಒಂಜಿ ಅರ್ಧ ಚಮಚದ ಆಮ್ಚೂರ್ ಪೌಡರ್ ಪಾಡಿಯೆ ಬೊಕ್ಕ ಹಿಂಗ್ ಪಾಡಿ ಅರ್ಧ ಚಮಚ ಒಂದು ಕಡ್ಲೆ ಹಿಟ್ಟು ಪಾಡ್ವೆ ಅನ್ನಕ್ಕೆ ಐಕಾದೇನೆ ಹಿಂಗ್ ಪಾಡ್ನೆ ಇತ್ತನಕ್ಕೆ ರುಚಿಗೆ ಎದ್ಬಿಡು ಅದು ಉಪ್ಪು ಪಾಡ್ವೆ ಇತ್ತನ್ನಕ್ಕೆ ಒಂಜಿ ಕಪ್ಪು ಕಡ್ಲೆ ಹಿಟ್ಟು ಪಾಡೊಂದುಲ್ಲೆ ಕೂಡ ಅರ್ಧ ಕಪ್ಪು ಪಾಡೆ ಒಂಜರೆ ಕಪ್ಪು ದಾತಿಯಾನು ಕಡ್ಲೆ ಹಿಟ್ಟು ಪಾಡ್ನಿ ನಿಕ್ ಇದ ಮುಟ ಇತ್ತೆ ಅನ್ನಕ್ಕೆ ಒಂಜಿ 2 ಚಮಚದಾತ್ ಎಣ್ಣೆ ಪಾಡ್ವೆ ಪಾಡ್ದು ಒಂದೇನ್ ಸರಿ ಮಿಕ್ಸ್ ಮಲ್ತದ ಗೆತ್ತೊನ್ ವೇತನ ನೆಕ್ ನೀರ್ ಪಾಡೊಡ್ಚಿ ಇತ್ತೆ ಫಸ್ಟ್ ಇಡೋ ಕೊತ್ತಂಬರಿ ಸೊಪ್ಪು ನೀರ್ದ ಪಸೆ ಇಪ್ಪುಂಡು ಅವು ಪೂರ ಒಂದು ಇಟ್ಟು ಒಯ್ತು ನೋಡು ಅದ ಮುಟ್ಟ ನೀರ್ ಪಾಡ್ರೆ ಬಲ್ಲಿ ನಮ್ಮ ನೆಕ್ ನೀರ್ ಪಂಡ ಒಂದು ನೀರ್ ಹಾಪುಂಡು ಬೊಕ್ಕ ನೆಕ್ ಇಟ್ಟು ಮಸ್ತ್ ಪಾಡೋಡು ಹಾಪುಂಡು ಅದು ಇಟ್ಟು ಜಾಸ್ತಿ ಅಂಡಂದು ಆತ ಟೇಸ್ಟ್ ಆಪುಜಿ ಜಾಸ್ತಿ ಅದ್ನಿಟ್ಟು ಕೊತ್ತಂಬರಿ ಸೊಪ್ಪೆ ತೋಜೋಡು ಇತ್ತೇನ್ ಕೂಡ ಒಂಜಿ ಅರ್ಧ ಕಪ್ಪು ದಾತ್ ಪಡ್ವೆ ಒಟ್ಟುಗೆ ಯಾನ್ 2 ಕಪ್ಪು ಇಟ್ಟು ಪಾಡ್ನಿ ನೆಕ್ ಯಾನ್ ಐಕ್ ಯಾನ್ ಪೂರ ನಿಕಲಕ್ ಸರಿಯಾದ ತೋಜ ಒಂದುಲ್ಲೆ ಎಂಚ ಪಾಡ್ದೆ ಬಂದ್ ಫಸ್ಟ್ ಒಂಜಿ ಪಡಿಯೆ ಬೊಕವರ ಅರ್ಧ ಪಾಡ್ದು ಇತ್ತೇನ್ ಅರ್ಧ ಪಡಿಯೆ ತೆನ್ ಲಾಯ್ಕ್ ಮಲ್ತಿ ಇಟ್ಟು ಮಿಕ್ಸ್ ಮಲ್ತಿಗೆ ತಂದೆ ಇತ್ತೆ ಯಾನ್ ಒಂಜಿ ಚಮಚದಾತೆ ನೀರ್ ಪಾಡ್ನಿ ಯಾನ್ ಸಾದಾ ನೀರೇ ಬೆಚ್ಚ ನೀರ್ದಲ್ಲತ್ತು ಸಾದಾ ನೀರ್ನೆ ಒಂಜಿ ಚಮಚ ಪಡಿಯೆ ಖಾಲಿ ಒಂಚೂರು ಪಸೆ ಇಪ್ಪರೆದಕ್ಕ ನಾನು ಸರಿ ಅದ್ ಮಿಕ್ಸ್ ಮಲ್ತಿಗೆ ತಂದೆ ಇಂಚ ಅರ್ಧ ಮಲ್ತದಿಲ್ಲ ನಿಕ್ಲು ಇತ್ತೆ ಅನ್ ಒಂದೇನು ಕೈ ಚಂಡಿ ಮಲ್ತದ ಇಜ್ಜಿನ ಎಣ್ಣೆ ತಾಗದ್ಲ ಹಾಕೊಂಡು ಇಜ್ಜಿನ ಕಡ್ಲೆ ಇಟ್ಟು ನಮ್ಮ ಕೈ ಪೂರ ತಾಗುಂಡು ಇಂಚ ಗೋಲ್ ಗೋಲ್ ಮಲ್ತದೆ ಅನ್ ಒಂದೇನ್ ದೀಪೆ ಇಂಚಂಡ ಒಂಜಿ ಬಟ್ಟಲು ಪಾಡ್ದು ಐಟ್ಲ ನಮ್ಮ ಇಂಚ ಇಡ್ಲಿ ಬೇಯನಾಗ ಇಂಚ ಬಂದ ಪಾಡ್ದು ಕೊಡಿಗಡೆ ಬರ್ಕೊಂಡು ಅಂಚೆಲ್ಲ ಪಾಡ್ದು ತಟ್ಟುದು ದೀವಲಿ ಇತ್ತೆ ಒಂಜಿ ಬಾಜನಗು ಸ್ಟೀಮ್ ಮಲ್ಪರೆ ಉಂಡು ನೇನು ಸಿಕೆಟ್ ನೀರ್ ದಿವರೆಂಡು ಯಾಕೆ ನೆಟ್ಟು ಪಾಡ್ದೀಪಿನಿ ಅಂಚನೆ ಪೂರೆಣ್ಣೆ ಅನ್ ಮಲ್ತಿಗೆ ತೊಂದೆ ಇತ್ತೆನ್ ತೊಂದುರು ದೀತೆ ನೀರ್ ಬೆಚ್ಚವರೆಗೆ ನೆಕ್ ನೀರ್ ದುಂಬೆ ಪಾಡ್ದೆ ಯಾನ್ ಈ ತೊಂದುರುಡುನೇನು ಮಲ್ತು ದೀತಿನೇನು ಯಾನ್ ಪಾಡ್ವೆ ಇಜಿನ ಈ ಬಾಜನಗುಲ ಫುಲ್ ಇಂಚ ಗೋಲ್ ಮಲ್ಪಂದೆಲ್ಲ ಪಾಡೋಲಿ ಇತ್ತೆ ಒಂದೇನು ಯಾನೊಂಜಿ 17-16 ನಿಮಿಷ ಬೆಯ್ಯರ ದೀಪಂದೇನು ಫಾಸ್ಟ್ ಗ್ಯಾಸ್ ಇಡಿ ಒಂದುಲ್ಲೆ ಇತ್ತೆ ಒಂದು ನಮ್ಮ ಬೇಯ್ತನ ಅಂದದುಕ ಲಾಯ್ಕ್ ಅದು ಬೇಯ್ದಣುಂದು ಇತ್ತೆ ಕಲ್ಲರ್ಲ ಚೇಂಜ್ ಆತಂದು ಗೊತ್ತಾಪುಂಡು ನಮಕ್ ನಿಗಲೆ ಅಂದಾಜಿಡ ಒಂಜಿ ಕಡ್ಡಿ ಪಾಡ್ದು ತೂಲೆ ಬೇಯ್ದನ ಬಂದ್ ಒಂದೇ ನಾನು ಚಪ್ಪೆರ ದೀಪ ಚೂರು ಕೊಡ್ತು ಒಂದು ಚಪ್ಪೆ ಆತಿನೇನೆ ಚಾಕುಡು ಕಟ್ ಮಲ್ಪೆ ಬಿಸತ್ತಿಡೆ ಚೂರು ಎಣ್ಣೆ ತಾಗತ್ ಕಟ್ ಮಲ್ಪ್ಲೆ ಇಂಚೇನು ಪೂರೆನ್ನ ಕಟ್ ಮಲ್ತದಿಗೆ ತೊನ್ವೈತೆ ಎಂಚ ಕಟ್ ಮಲ್ತಿಗೆ ತೊಂದೆ ನಿಗೆಲ್ಲ ಓ ಶೇಪ್ ಬೋರ್ಡ್ ಆ ಶೇಪ್ ಕಟ್ ಮಲ್ತಿಗೆ ತೊನ್ನಲಿ ಒಂದು ಹೆಚ್ಚಾದ ರೌಂಡ್ ಶೇಪ್ ಕಟ್ ಮಲ್ಪರೆ ಹಾಪುಣಿ ಇಂಚ ಮಲ್ತಿನೇನೆ ಇಜ್ಜಿಂಡ ಬೇತೆಲ್ಲ ಹಾಪುಣಿ ಇತ್ತೆ ಎಣ್ಣೆ ಬೆಚ್ಚ ಅವರದಿತ್ತು ನಾವು ಎಣ್ಣೆ ಸರಿಯಾದ ಬೆಚ್ಚ ಆತಂದ್ರೆ ಎಣ್ಣೆ ಸರಿ ಬೆಚ್ಚ ಅವಡು ಇದಾಗುಂದೇನು ಒಂಜೆ ನೆಕ್ಕು ಪಾಡ್ಗ ಎಣ್ಣೆಗೆ
ಒಂದಿತ್ತೆ ಒಂಜಿ ಮರ್ಗಿಲ್ ಕಾಯ್ದುಂಡು ಎನ್ನೊಂಜಿ ಮರ್ಗಿಲ್ ಇಂದೇನು ಮುಗುತ್ ಪಾಡ್ವೆ ರನ್ ಮಲ್ತದು. ನಿಗುಲೆನ್ನ ವಿಡಿಯೋ ಪೂರ ತುಲೆ ಲೈಕ್ ಮಲ್ಪ್ಲೆ, ಕಮೆಂಟ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ. ಈತ ರೆಡ್ ಮರ್ಗಿಲ್ಲ ಲಾಯ್ ಕಾದ್ ಕಾಯ್ದುಂಡು ನಾನು ಒಂಜಿ ಪ್ಲೇಟ್ ಗೆಪ್ಪೆ ನಿಗುಲ ಇಂಚವರ ಟ್ರೈ ಮಲ್ತುಲಿ ಮಸ್ತ್ ಟೇಸ್ಟ್ ಹಾಕೊಂಡು. ಅಂಚನೆ ನನ್ನ ಒರಿದಿನ ಮಲ್ತಿಗೆ ತನ್ವೆ. ಏನ ಕೊತ್ತಿಂಬಿರಿ ವಡಿ ಟೊಮೆಟೊ ಕೆಚಪ್ ದೊಡ್ಡ ರೆಡಿ ಆತಂಡು ನಿಗುಲೆಂಚ ಟ್ರೈ ಮಲ್ಪ್ಲೆ ಮಸ್ತ್ ಟೇಸ್ಟ್ ಹಾಕೊಂಡು. ಓಕೆ ಬಾಯ್.